semua kita ದೀಪಾರಾಧನೆ ಉದಿಪನ ಮಂತ್ರಗಳು ನಾಮ ದೇವರ ನಾಮ ಸ್ಮರಣೆ ಮತ್ತು ಮೂಲಕ ದೀಪಾರಾಧನೆ ಅಂದರೆ ಚಾಲನೆ ದೊರೆಯುವವರು ಪೂರ ಆತ್ಮೀಯರು ಅಂಚನೆ ಎಡ್ಡ ಸಮಾಜದ ಒಡನಾಟ ಉಪ್ಪುನಂಚಿನ ವಸಂತನ್ನೆ ಸೋಮೇಶ್ವರಡು ಆರ್ನ ಪುಟ್ಟು ಬಳತಿನಂಚಿನ ಊರು ಈ ಊರುಡು ಶೋರ್ಲೈನ್ ಪನ್ಪಿನಂಚಿನ ಒಂಜಿ ಹೋಮ್ ಸ್ಟೇನ ಇನಿ ಒಂಜಿ ಉದ್ಘಾಟನೆ ಮನ್ಪುನಂಚಿನ ಒಂಜಿ ಎಡ್ಡ ಪೊರ್ತುಡು ಎಂಕುಲು ಪೂರೆಲ್ಲ ಸೇರಿಯ ಈ ಬಾಗಡ ಸಮುದ್ರ ತೀರದ ಒಂಜಿ ಪ್ರಶಾಂತವಾದ ವಾತಾವರಣ ಐದೊಟ್ಟು ನೈಸರ್ಗಿಕವಾದ ಒಂಜಿ ಕೌಟುಂಬಿಕ ವ್ಯವಸ್ಥೆಗೆ ಪಂತಿನಂಚಿನ ಒಂಜಿ ಹೋಮ್ ಸ್ಟೇನ ಇನಿ ಮುಲ್ಪ ಎಂಕುಲು ಉದ್ಘಾಟನೆ ಮಂತ ಹಿರಿಯರ ಮುಖಾಂತರ ದೀಪ ಪ್ರಜ್ವಲನ ಮಂತ ಉದ್ಘಾಟನೆ ಮಂತ ಮಸ್ತ್ ಖುಷಿ ಆಂಡ್ ಈ ಹೋಮ್ ಸ್ಟೇದ ಸೇವೆ ನಮ್ಮ ಪೂರ ಜನಕ್ಲೆಗ್ಲ ಒಂಜಿ ಮಿತದರಟ್ ಬಾರಿ ಎಡ್ಡೆ ಮಟ್ಟದ ತೆಕ್ಕುನು ಪಂಪಿನ ವಿಶ್ವಾಸ ಎಂಕ್ಲೆಗುಂಡು ಪಿದೆಯುಡು ಬತ್ತಿನ ಜನಕ್ಕುಲ್ಲ ಅಂದೇನು ಬತ್ತಿನ ಸದುಪಯೋಗ ಪಡೆಯೋಡು ಪಂದಿ ಊರಿನ ಪರವಾದ ಕೇಳೋಣ. ಆತ್ಮೀಯರೇ,
ನಮ್ಮ ಆತ್ಮೀಯ ಮಿತ್ರನ ವಸಂತ ಸೋಮೇಶ್ವರ ಮೇರ್ನ ಒಂದು ಕನಸದ ಕೂಸು ಈ ಶೋರ್ ಲೈನ್ ಕಟ್ಟಡ ಇನಿ ಅಧಿಕೃತವಾದ ಹಿರಿಯರನ್ನ ಮುಖಾಂತರ ದೀಪ ಉದೀಪನ ಮುಖಾಂತರ ಇನಿ ಉದ್ಘಾಟನೆ ಆಂಡು ಬಾರಿ ಪೊರ್ಲದ ಕಟ್ಟಡನ ಈ ನಮ್ಮ ಸಮುದ್ರ ಕಿನಾರದ ಬೆರಿಟಿ ನಮ್ಮ ಮಿತ್ರರು ಮಲ್ದೇರು ನೆತ್ತ ಪ್ರಯೋಜನ ಮಾತಾ ಜನಕುಲ ಪಡೆಯೋಡು ಅತಿ ಕಡಿಮೆ ದರಟು ಈ ಒಂಜಿ ಹೋಮ್ ಸ್ಟೇ ತಿಕ್ಕೋದುಂಡು ಮಾತಾ ರೀತಿಯ ವ್ಯವಸ್ಥೆ ಎಲ್ಲ ಮಲ್ಕೊಂಡು ವೈಫೈ ಕನೆಕ್ಷನ್ ಆದಪ್ಪು ಟಿವಿ ಆದಪ್ಪು ಉಳೈ ಅಟ್ಯಾಚ್ ಇಂಟೀರಿಯರ್ ಪೂರ ಬಾರಿ ಶೋಕದ ವ್ಯವಸ್ಥೆ ಮಲ್ದೇರು ಹೆಚ್ಚಿನ ಜನಕಲು ನೆತ್ತ ಸದುಪಯೋಗ ಪಡೆಯೋಡು ಪಂದ್ಯ ಈ ಮೂಲಕರಿಗೆಲ್ಲ ಮಾತಾಡಲ್ಲ ವಿನಂತಿ ಮತ್ತೊಂದಿಲ್ಲ ಅಂಚನೆ ವಸಂತ ಸೋಮೇಶ್ವರ ಮೇರ್ನ ಈ ಒಂದು ಕಟ್ಟಡ ಮಾತಾಡಗಳ ಉಪಯೋಗ ಮಂಚಿನ ಅವಾರ್ಡ್ ಅರೆಗಳ ನೆಟ್ಟು ದಡ್ಡ ಅವಾರ್ಡ್ ಪಂದ್ಯನ ಆಶೀರ್ವಾದನ ದೇವರ ಬೇಡೋದಿಲ್ಲ. ಮುಖ್ಯದ ಬಂದುಲೆ ಸೋಮೇಶ್ವರ ಪುರಸಭಾ ವ್ಯಾಪ್ತಿದ ಸೋಮನಾಥ ಬಡಾವಣೆಡು ಇನಿ ಶ್ರೀಯುತ ವಸಂತ್ ಬೊಕ್ಕ ಶೈಲಜಾ ದಂಪತಿಲನ ಬಾರಿ ಪೊರ್ಲಕಂಟದ ಕನತ್ತ ಹೋಮ್ ಸ್ಟೇ ಶೋರ್ ಲೈನ್ ಇನಿ ಉದ್ಘಾಟನೆ ಆತಂಡು ಬಹುಶಃ ಜನಕುಲೆಗ್ ಒಂಜಾತು ಒತ್ತಡದ ಬದುಕಿಡ್ದು ಒಂಜಾತು ಪೊರ್ತು ಮನಸ್ಸಿಗೆ ರಿಲ್ಯಾಕ್ಸೇಷನ್ ಬೋರ್ಡು ಅವಳ ಸಮುದ್ರ ರಾಜನ ನಮ್ಮ ಸೋಮನಾಥನ ಸನ್ನಿಧಿರ್ದು ಪತ್ತಿನ ಪುಣ್ಯವಾಯಿನಂಚಿನ ಪವಿತ್ರ ಐತಿಹಾಸಿಕ ಈ ಒಂದು ದೇವಸ್ಥಾನದ ಆಸುಪಾಸುಗು ಬರ್ಪಿನ ಭಕ್ತಾದಿಲುಪ್ಪು ಯಾತ್ರಾರ್ಥಿಲುಪ್ಪು ಪ್ರವಾಸಗು ಬರ್ಪಿನ ಮಾತೆರೆಗ್ಲ ಬಾರಿ ಪೊರ್ಲ ಕಂಟದ ಅಟ್ಟಣೆಡು ಇನಿ ಬಾರಿ ಶೋಕದ ಒಂಜಿ ರೆಸಾರ್ಟ್ ಅನ್ನು ಓಪನ್ ಮಂತೊಂದುಲ್ಲೆರ್ ಮಾತಾ ಬಂದುಳೆಗ್ಲ ಮೋಕೆಡು ಅಕ್ಲೆ ಎದುಕೊನೊಂದು ದುಮ್ಮದ ದಿನಕುಲೆಡು ಬದುಕಡು ಮಸ್ತ್ ಒತ್ತಡ ಅನಗ ರಿಲ್ಯಾಕ್ಸೇಷನ್ ಗೋಸ್ಕರ ಈ ಹೋಮ್ ಸ್ಟೇಗ್ ಬಲ್ಲೆ ಮುಲ್ಪ ಕುಲ್ಲಲೆ ಒಂಜಾತ್ ರಿಲ್ಯಾಕ್ಸ್ ಮಂತೊಲ್ಲೆ ಮನಸ್ಸಿನ ರಿಲ್ಯಾಕ್ಸನ್ ಮಂತೊಲ್ಲೆ ನಮ್ಮ ಕರಾವಳಿಡು ನಮ್ಮ ಕಡಲ್ದ ಬರಟ ತಿಕ್ಕುನಂಚಿನ ಪಜ್ಜಿ ಮೀನು ಮತ್ಸ್ಯಲ್ಲೇನು ನಿಕ್ಲೆ ಸ್ವೀಕಾರ ಮಲ್ಪುನಂಚಿನ ವ್ಯವಸ್ಥೆಯಲ್ಲಿ ನಿಕ್ಲ ವಸಂತಣ್ಣೆ ಮಂತೊಂದುಲ್ಲೆರ್ ಬಹುಶಃ ಬಾರಿ ಪೊರ್ಲದ ಇವನಿ ಹೋಮ್ ಸ್ಟೇದ ಇನಿ ಉದಿಪನದ ಲೇಸಿಗೆ ಇಂಕ್ಲೆನ್ ಮಾತಲೆತ್ತದು ಇವನಿ ಪೊರ್ಲ ಕಂಟದ ಕಾರ್ಯಕ್ರಮ ಅಟ್ಟಣೆ ಮಂತಿನ ಶೈಲಜಾ ಬೊಕ್ಕ ವಸಂತ ದಂಪತಿಲೇನ ಈ ಕನತ ಗೂಡು ಅಕ್ಲು ನನಸಾದು ಒಂಜಾತ್ತು ಜನ ಮುಲ್ಪ ಬತ್ತದು ಅಕ್ಲು ಮನಸ್ಸಿಗೆ ಖುಷಿ ಪಡೆದು ಉತ್ತರ ಅಭಿವೃದ್ಧಿ ಆವಡು ಅಕ್ಲೆಗೆ ಅಕ್ಲ ಸಂಸಾರಗೂ ಬರ್ಪಿನಕ್ಲ ಜನಕ್ಲನ ಮಾತಲ್ಲ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕಡು ಪನ್ಪನ ಎಡ್ಡೆಪ್ಪುನು ಎಂಗ್ಲ ಮಾತ ಬೈಕೊಂದಿಲ್ಲ ಸೊಲ್ಮೇಲು. ರೀತಿಯಿಂದನೂ ಕೆಲವೇ ಕ್ಷಣಗಳಲ್ಲಿ ಈ ಒಂದು ಸುಂದರವಾದ ವೇದಿಕೆಯ ಅಂಗಣದಲ್ಲಿ ಕೂಡ ಒಂದು ಶುಚಿ ರುಚಿಯಾದ ಭೋಜನದ ವ್ಯವಸ್ಥೆ ಕೂಡ ನೆರವೇರಲಿದೆ.